ಬೆನ್ನಿತ್ತೆ ಎಂಕುಲು ರಡ್ಡ್ ಜನ ಸೇರ್ದು ನಾಲ್ಡು ಬತ್ತೊಡು. ಹಿಂಗೆ ಟ್ರೆಂಡಿಂಗ್ ಉಂಡು ಬ್ಯಾಗ್ಸ್ ಮಾತ, ಅಂದ್ರೆ ಫ್ಯಾಷನ್ ಉಂಡು ನಮಕ್ ಮ್ಯಾರೇಜ್ ಫಂಕ್ಷನ್ ಕಾವ. ಮೋನೆ ಮಾತ ಎಂಕಲೇನಿ ಇಗ್ನೋರ್ ಮನ್ಪಲೆ, ಎಂಕಲೇನಿ ಅದು ಶೋಕ್ ತೋಜೊಂದು ಇಜ್ಜ. ಮೂಲು 1.5 ಸಾವಿರದ ಕೆಬಿ ಶೆಕೆ ಮಾತ ದಾಸ್ತಿ ಉಂಡು. ಐಕ್ ಮಸ್ತ್ ಲೂಸು ಡ್ರೆಸ್ ಮಾತ ಪಾಡ್ನಿ. ಫ್ಯಾನ್ ದಾಯ ಪಾಡ್ನಿ? ಉಂದು ಉಂದೆಟ್ ಬರ್ಪುಂಡು. ಬೊಕ್ಕೊಂಜಿತ ಶಾಕಿಂಗ್ ನ್ಯೂಸ್ ದಾದ ಪಂಡ, ನಮಸ್ಕಾರ ಮಾತಿರಿಗಲ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾಚಿರಿಗಲ ಸ್ವಾಗತ. ಇನಿ ಉಂಡದೆ ಕುಡ ಎಂಕಲ್ ಶಾಪಿಂಗ್ ಮನ್ಪೆರೆ ಪೋವೊಂದುಲ್ಲ. ಇನಿ ದಾಯ ಶಾಪಿಂಗ್ ಮಂತೊಂದುಲ್ಲ ಪಂಡ, ನಮ್ಮ ಊರದ ಜಾತ್ರೆಗೆ ಎಂಕ್ಲೆಗ್ ಊರು ಬರ್ರೆ ಉಂಡು. ಅಂಚ ಊರದ ಜಾತ್ರೆಗೆ ಎಂಕ್ಲ್ ನೆಟ್ ಬ್ಯಾಂಗ್ಳೂರು ಶಾಪಿಂಗ್ ಮಂತೊಂದುಲ್ಲ. ಮಸ್ತದಲ್ಲ ಶಾಪಿಂಗ್, ಜೀವಂತ ಶಾಪಿಂಗ್ ಮನ್ಪೆರೆ. ಅಂಚ ತೂಕ ಐನಾತ್ ಕ್ಲಿಪ್ಪಿಂಗ್ಸ್ ಮಾತ ಶೇರ್ ಮನ್ಪ. ದಾದ ಮ್ಯಾನ್ ವಿಡಿಯೋ. ಇನಿಲ ಉಂಡತೆ ಎಂಕುಲು ಚಿಕ್ಕಪೇಟೆಗೆ ಶಾಪಿಂಗ್ ಪೋಂದುಲ್ಲ. ಅದೇ ಪಂಡ ಬಾಕಿದ ಕಡೆಗೆ ಕಂಪೇರ್ ಮಂತುಂಡ ಚಿಕ್ಕಪೇಟೆಡ್ ಮಸ್ತ್ ಕಡಿಮೆ. ಐಕ್ ಎಂಕುಲು ಇನಿ ಈ ಚಿಕ್ಕಪೇಟೆಗೆ ಪೋವೊಂದುಲ್ಲ. ಇನಿ ಉಂಡತೆ ಎಂಕಲ್ನೊಟ್ಟಿಗೆ ಶಾಪಿಂಗ್ ಕಾರ್ತಿ ಉಲ್ಲಲು. ಅಂಚನೆ ಎಂಕಲ್ನ ಕಿಡ್ಡುಲ ಬೈದೆ. ಶಾಪಿಂಗ್ ಮನ್ಪೆರೆಂದೆ ಬೈದಿನಾಯೆ. ಬೊಕ್ಕ ದಾದ ಗೊತ್ತುಂಡ, ಇನಿ ಒರಿಯಾಗ್ಲ ಸೊಯೆ ಇಜ್ಜಾವೆ. ಎಂಕ್ಲು ಪೇಷಂಟ್ ಲ ಕೊಲ್ಲ. ಎಂಕೊರ್ತಿಗೆ ಸಡನ್ ವಾಯಿ ಶುರು ಆಯಿನವೇ, ಬಗ್ಗೆರ ಆಪುಜಿ, ದಾಲ ಇಜ್ಜಿ. ಅಂಚ ಒರ ಕ್ಯಾನ್ಸಲ್ ಆಪುನಂದೆ ಅಂಡ್ ಪೋಪಿನ. ಬೊಕ್ಕ ಒಂಜಿ ಊರುಡ್ದು ಕಂದಿನ ವಾಯಿದ ಮಾತ್ರ ಕೊರಿಯಲ್ ಕಾರ್ತಿ. ಅಂಚ ಅವೇನು ಪರ್ದು ಇತ್ತೆ ಗುಣ ಆಂಡೆನ್ನ. ಬೊಕ್ಕ ಮಲ್ಲೆಗು ಚೂರು ಹುಷಾರಿಜ್ಜಿ. ಆಂಡಲ ಇತ್ತೆ ಎಂಕ್ಲು ಪಿದಾಡು ನೊಟ್ಟರೆ ಶಾಪಿಂಗ್ ಅತ್ತ, ಬಾಕಿದ ಕಡೆ ಕಂಡ ಪೋತಾಯ ಆತದೆ. ಶಾಪಿಂಗ್ ಆಯ್ನೆಟ್ ಮಲ್ಲೆಜ್ಜಿ, ಹುಷಾರಿಜ್ಜಿಂಡಲ್ಲ ಪಂಡದು ಎಂಕ್ಲು ಪಿದಾಡೊಂದುಲ್ಲ. ಅಂಚ ಮಾತೆಲ್ಲ ನಿಕ್ಲ ಪಲ್ಲೆ ಎಂಕ್ಲೊಟ್ಟಿಗೆ ನಮ್ಮ ಶಾಪಿಂಗ್ ಮಂತ್ ಬರ್ಕ. ಇನಿ ಎಂಕ್ಲೆಗ್ ಮೇಯ್ನ್ ದಾದ ದೆತನ ರೊಪ್ಪುನು ಪಂಡ ಕೆಬಿತ ಅತದೆ ಇಯರಿಂಗ್ ದೆತನ. ಅವ್ಲು ಎಂಚಿನ ಗೊತ್ತಿಲ್ಲ, ಫ್ಯಾಷನ್ ಪಂಡ ಮಲ್ಲ ಮಲ್ಲ ಇಯರಿಂಗ್ ಅತ್ತು. ಎಂಕ್ಲೆ ತೋಷ್ಪಾವೆ ನೀವು ಇಯರಿಂಗ್ ಮಾತ ದೆತನೋ ಪಂಡದು. ಬೊಕ್ಕ ಅಂದಂಬೆ ನನ್ನ ವಾಚಿದ ಬ್ಯಾಟ್ರಿ ಮುಗಿದಿನ ಮಿಂದ ಪಾಡ್ಪಕ ನೆನಪು ಮನ್ಪಲೆ. ಎಂಗ ನನ್ನ ಕಾಲಿದೆ ಬ್ಯಾಟ್ರಿ ಇಂದು ಬೇಲೆ ಪಾರ್ಲೆ ಎಂಕ ಆಡು ವಾಚ್. ಅಂಚ ಅಂಚ ಅದು ಮಾತಾಡಿಕ್ಲ ಈ ವ್ಲಾಗ್ ಯಾನ್ welcome ಅಂತಂದುಲ್ಲ. ಮಾತೆಲ್ಲ ಬಲೆ ಎಂಕ್ಲನೊಟ್ಟಿಗೆ ಶಾಪಿಂಗ್ ಪೋಯಿನಮ್ಮ. ಆಣ ಬುಕ್ ಆಣಮೆ. ಹಾಂ, ಏತ್ ನಿಮಿಷ ತೋಪ ಪೋಯ್ ಅಂಚ. ಹಾಂ, ಪೋಯ್. ಮೋನ ಮಾತ ಒಂಥರ ಉಂಡವೆ ಪಂಡ ಒಂದು ದಾಲ ತೀರೊಂದಿಜ್ಜಿ. ಇತ್ತೆ ಯಾನ್ ಓಕೆ, ಇತ್ತೆ ನಾ ಕಮ್ಮಿ ಆಡು. ಎಂಕ್ ಎಂಜ ಗೊತ್ತುಂಡೆ, ಸಡನ್ ಅಂದ್ರೆ ಇತ್ತು ಬಾಗ ನೆಟೆ ಬೇನಾರ ಸ್ಟಾರ್ಟ್ ಆಯ್ನ. ಬಗ್ಗೆರ್ಲ ಒಂದಿಜ್ಜಿ, ದಾಲ ಇಜ್ಜಿ. ಅಂಚ ಮೋನೆ ಮಾತ ಎಂಕ್ಲೇನಿ ಇಗ್ನೋರ್ ಮನ್ಪಲೆ, ಎಂಕ್ಲೇನಿ ಅದು ಶೋಕ್ ತೋಜೊಂದಿಜ್ಜ. ಎನ್ನ ಔಟ್ಫಿಟ್ ಫ್ರೀ ಆದಿಪ್ಪಡಂದ ಪಂಡ ಬೆಗರ್ನ ನೆಟೆಲ್ಲ ಬೆಗರ್ನ ಮಾತ ದಾಸ್ತಿ ಉಂಡು, ಶೆಕೆ ಮಾತ ದಾಸ್ತಿ ಉಂಡು. ಐಕ್ ಮಸ್ತ್ ಲೂಸು ಡ್ರೆಸ್ ಮಾತ ಪಾಡ್ನಿ. ಹಾಂ, ಬತ್ತನಾ? ಪೊಯ್ ಪೊಯ್ ಪೊಯ್. ಇದು ಮಯೂರಿ ಕ್ರಿಯೇಷನ್ಸ್. ಒಂದು ಸಾರಿದ. ಹಾಂ, ತಿಕ್ಕದೆ ತೋಪೋದೆ ಶೋಕು. ಒಂದು ಕ್ಯೂಟ್ ಉಂಡಿಯ ಮಸ್ತ್. ವಾವ್, ಸಚ್ ಅ ಕ್ಯೂಟ್. ಎಂಕುಲುಂಡತ್ತೆ ಎಂಕುಲ ಡ್ರೆಸ್ ಶಾಪಿಂಗ್ ಮಾತಾಂಡ್. ಇತ್ತೆ ಒಂಜಿ ನೆಟನೆ ಬನ್ನಗ ಒಂಜಿ ಶಾಪ್ ತಿಕ್ಕುಂಡವೆ ಪಂಡ ಒಂದು ಕಮ್ಮಿಡು ಮಾತ ಇತ್ತುಂಡ. ಐಕೋಸ್ಕರ ಎಂಕಲ್ ಬತ್ತೀನಿ. ಇತ್ತೆ ಬ್ಯಾಗ್ದ ಸೆಕ್ಷನ್ ಉಲ್ಲ. ಮುಲು ಶೋಕ್ ಶೋಕುದ ಬ್ಯಾಗ್ಸ್ ಉಂದು. ನಿಕ್ಲೆ ತೋಪಾವೆ ಅಂತಲೇ. ಅಂದೆ ಏತ್ ಟ್ರೆಂಡಿಂಗ್ ಉಂಡು ಬ್ಯಾಗ್ಸ್ ಮಾತ, ಅಂದ್ರೆ ಫ್ಯಾಷನ್ ಉಂಡು. ನಮಕ್ ಮ್ಯಾರೇಜ್ ಫಂಕ್ಷನ್ ಕಾವಡ್ ಅತ್ತಂಡ ಪಾರ್ಟಿ ಪೋನಾಗ ಮಾತ ಮಸ್ತ್ ಶೋಕ್ ತೋಜುಂಡು ಪಾಡ್ರೆ. ಅಂದೆ ಯಾನ್ ಬತ್ ಅಂದುಲ ಫ್ಯಾಷನ್ ಉಂಡತ. ಅಂದೆ ಎಂಕ್ ಎಂಚ ಟ್ರೆಂಡಿಂಗ್ ಉಂಡು ಮಾರೆ ಬ್ಯಾಗ್ಸ್ ಮಾತ. ಆಸೆ ಆಪುನ್ ಮುಲ್ತು ನಗ ಇಡೀ ಅಂಗಡಿನೆ ಕೊನಕಂದ ಮೆಲ್ಲ. ಎಂಕುಲುಂಡತೆ ಶಾಪಿಂಗ್ ಮಾತ ಆದ್ ಇತ್ತೆ ಒಂಜಿ ಚಾಪರ್ಕಂದ್ ಬತ್ತೀನಿ. ಪಂಡ ಎಂಕುಲು ಮಧ್ಯಾಹ್ನದಲ್ಲ ವನಸ್ ಮಂದಿ ಜೊತೆ ಇಲ್ಲಡ್ಲ ಖಾಲಿ ತಿಂಡಿ ತಿಂದು ಬೈದಿನ. ಅಂಚ ಬಡ ಆತುಂಡು. ಅಂಚ ನೆಟೆಂಜಿ ನಮ್ಮನೆ ಸೌತ್ ರುಚಿ ಪನ್ಪುನ ಒಂಜಿ ಹೋಟೆಲ್ ಇತ್ತುಂಡು. ಅಂಚ ಇಡೆ ಬತ್ತೀನಿ. ಎಂಕುಲು ಒಂಚೂರು ತಿನ್ಪ ಅಂದು. ಮೊಲೆಗೆ ತಿಂಡಿದೆಲ್ಲ ಬರ್ಚಿಗೆ ಅಂಚ ಐಸ್ ಕ್ರೀಮ್ ದೆತ್ತೊಂಡಲ್. ಎಂಚ ಬರ್ಪುಂಡು? ಇರ್ನ ಶೋಕೆ ಬರ್ಪುನಿ ಮಂಡೆ ಚಂದ ಕೊಚ್ಚು. ಅರೆ ನಾಚಿಗೆ ಎಂಚಾರು ಮುಂಗೆ ಎಂಕಲ್ ಎಂಚಲ್ ತೆಪ್ಪೇರು. ಮೋನೆ ಮತ್ತೆ ಒಂಥರ ಉಂಡು ಅದು. ಅಂಚ. ಎನ್ನರ್ದು ಶೋಕ್ ಉಂಡು ಇರ್ನ. ಕಿಡ್ಡುಗು ಬಡಟ್ ಲೋಕ ಇಜ್ಜಿ. ಇಲ್ಲ ಉಂಟು ಬೇ ಇದೆ ಇಂಚುತ್ತಿ ಇಂದೇ ಎಂಕಲ್ನ ಶಾಪಿಂಗ್ ಮಂತದ ತೂಲೆಗೆ ಅಂದೆ ಮೊಕಲ್ನ ಕೈಟ್ ಪೂರ ಅಂದೆ ಇಂದ ಎನ್ನ ಕೈಟ್ಲುಂಡು ಇಂದೆ ತೂಲೆ. ಇತ್ತೆ ಕ್ರೌಡ್ ಕಮ್ಮಿ ಆಡ. ನಮ್ಮಟ್ಟು ಉಂಚು ಬೈರದೆ ಅಂಚು ಬೋಯಾ. ಫಸ್ಟ್ ಜ್ಯೂಸ್ ಪರ್ಕ ಅಲ್ಲಿ ಕೆಬಿತ ಉಂಡು. ಜ್ಯೂಸ್ ಪರ್ಕ ಅತ್ತ ಫಸ್ಟ್ ಎಂಗಲ್ ಜ್ಯೂಸ್ ಪರ್ಕ್. ವಾ, ನಿಂಗೆ ಮಸ್ತ್ ಇಷ್ಟ ಇತ್ತು ದಿಕ್ಕುಂಡದು ಖುಷಿ. ಏತು ಪೀಸ್ ಉಂಡು ಅದ ಬೋಡಂಡ. ಹಾಂ, ಏತ್ ಲವಲಿ. ಹಿಂಗಿತ್ತ ಡ್ರೆಸ್ ಹೂಂದ ನಿಂಗೆ ಕೆಬಿತ ದೆಪ್ಪರ ಆಪುಜಿ ಏನಾಯ್ತು ಬೊಚ್ಚುವನ್ನಿ. ಎಂಕುಲು ನತೆ ಮಧ್ಯಾಹ್ನ 1 ಗಂಟೆಗೆ ಪಿದರ್ದ ಇತ್ತ ಇಲ್ಲಡೆ ಬನ್ನಾಗ 9 ಗಂಟೆ ಆಂಡ್. ಮಸ್ತ್ ಬಣ್ಣ ಮಸ್ತ್ ಬಚ್ಚಿದ್ದುಂಡು. ಎಂಕ್ ದಾದ ಗೊತ್ತುಂಡು, ಯಾನೊಂಜಿ ಪೊಟ್ಟು ಶೂ ಪಾಡ್ದಿ ನೈಟ್ ದಾದ ಗೊತ್ತುಂಡು, ಕೊಂಬ ಬೀರ ನೀತು ಮಲ್ಲ ಆತದೆ ಬೇನೆ ಬೇನೆ ಒಂದುಂಡು. ಅಂಚ ಚೂರು ನಡಪೆರ ಬಂಗ ಬೊಕ್ಕಂದೇನು ಲಗೇಜ್ ಈತ ಇರ್ತವೆ ನನ್ನೆಲ್ಲ ಉಂಡು. ಎಂಕೆಲ್ಲ ಶಾಪಿಂಗ್ the clips ಚೂರು ಪಾಡ್ದಿನಿ ಪಂಡ ಪ್ರತಿ ಒಂಜಿ ಸಲ ಪೋನಾಗ ಎಂಚಿನ ವಿಡಿಯೋ ಮನ್ಪುನಿ ಪಂಡ ದಾದ ಈಗ ಒಂತ ಕ್ಲಿಪ್ಪಿಂಗ್ಸ್ ಪಾಡ್ದ. ಅವೆಟ್ ಬೊಕ್ಕ ಇನ್ನಿತ ಸ್ಪೆಷಲ್ ದಾದ ಪಂಡ ಎಂಗಲ್ ದಾದ ಮತ್ತೆ ಶಾಪಿಂಗ್ ಮಂತದ ಪನ್ಪುನ ನೀ ವಿಡಿಯೋ ಪಂತ ರಬ ರಬ ಬಂತ. ಫಸ್ಟ್ ಗುಂಡತ್ತೆ ನಂಜಿ ಗೊಂಬೆದ ತೊಂಡ ಅಂದೆ ಇಂದು ನಮ್ಮ ನಟೆ ಶೋಕೇಸ್ ದಿಯರ ಒಂಜಿದ ತೊಂಡವೆ ಯಾವೇತ ಕಣ್ಣು ನಾನು ಉಲಾಯಿ ಬಂತೀನಿ. ಮೇರಾಳ್ ಮಂದಿನಲ್ಪ. ನಿಜವಾದ ಆಳ್ ಮಂತಿನ ರಡ್ಡು ಕಣ್ಣು ನಿಂಚ ಬುಲಾದಿತ್ತಂಡು. ಯಾನ್ ಬೊಕ್ಕ ದಾದ ನಮನ್ ಒಂಜಿ ಕಣ್ಣು ಗುಂಡಿಗೆ ಪೋಯಿನವೆ. ಐಕ್ ಬೊಕ್ಕ ಇಂದೇನ್ ಪಾತೊ ಬರ್ತೀನಿ ಇದೆ ಇಂದು. ಅವೆರ್ದ್ ಬೊಕ್ಕ ನೆಂದು ರಡ್ಡು ಶಾಲ್ ದೆತ್ತೊಂದಿನಿ ಇಂಚ ಪಾಡ್ರೆ ಬೇಲೆ ಪೋನ ಮತ್ತೆ ಕೆಲವು ಟಾಪ್ಸ್ ಬೋಡಾಪ್ನ ಐಕ್ 100 ರುಪೀಸ್ ರಡ್ಡು ಶಾಲ್. ಇಂದು ಒಂಜಿ ಬೊಕ್ಕ ಇಂದು ಒಂಜಿ ಇಂಚಿನ. ಸೂಪರ್ ಉಂಡು ಯಾನ್ ಅದೇ ಇದು ಒಂಜಿ. ಒಂದು ಫ್ಲಾಟ್ ಚಪ್ಪಲ್, ಎಂಕುಲು ಜಾಸ್ತಿ ಯೂಸ್ ಮನ್ಪುನ ಫ್ಲಾಟ್ ಚಪ್ಪಲ್. ಆನಂದ್ ರಡ್ಡು ಸಲ ಬಣ್ಣ ಪೋಪುಂಡವೆ. ಇಜ್ಜಿ, ಸ್ಟಿಚ್. ಸ್ಟಿಚ್ ಆ ವಂಚದ ಆಪುಜಿ ಇಂದು. ಸೊ ಇಂದೇಕ 100, ಇಂದೇಕ 100, 100 ರುಪೀಸ್. ಓಕೆ. ನೇ ಆನಂಜಿಂದು ಬ್ಯಾಗ್ ದೆತ್ತೊಂದೆ. ಇಂಕ್ ಮಸ್ತ್ ಇಷ್ಟ ಅಂಡು ಒಂತೆ ವೆರೈಟಿ ಇತ್ತು, ಡಿಫ್ರೆಂಟ್ ಆದ್ ಇತ್ತುಂಡು ಐಕ್. ಎನ್ನ ಮಸ್ತ್ ಬ್ಯಾಗ್ ಕಲೆಕ್ಷನ್ಸ್ ಉಂಡ ಮೇಡ ಊರು ಪೋನ ಪೋನ ಪೂರ ಬುಡ್ದು ಬರ್ಪೆ ಅಂಚೆ ಎಂಡತ ಬ್ಯಾಗ್ ಇಜ್ಜಿ. ಓಲು ಇಜ್ಜಿ, ಪೊಕ್ಕಡೆ ರಾಶಿ ಉಂಡು. ಮಲ್ಲ ಆಯ್ತು ದೊಡ್ಡ ಎಂಕುಲ ಕೊನೆರ ಆಪುಂಡು ದೈಕ್ ಮನಿತಿಜ್ಜಿ. ಸೊ ಒಂದು ಇಂದೊಂಜಿ ಬ್ಯಾಗ್ ಎಲ್ಯ ಪಿಟ್ಟಿ ಬ್ಯಾಗ್. ಮಗ ನಿನ್ನೊಂಜಿ ಇನಿ ಪೂರ ಬ್ಯಾಗ್ ಲೆವ ಇದ್ದ ಪಾಕ ಅಂದೆ. ಇಂದೊಂಜಿ ಜೀನ್ ವೇರ್ಗ ಪೂರ ಪಾಡ್ಯರ ಆಪುಂಡು. ಅಲ್ಲ. ಇಂಚಿನ ಪಿಟ್ಟಿ ಬ್ಯಾಗ್. ಐದಕ್ಕ ನಿನ್ನೊಂಜಿ ಅಂದೆ ಶೋಕ್ ಉಂಡು. ಐದು ಬೊಕ್ಕ ಎನ್ನೊಂಜಿ ಸಾರಿ ತೂಲೆ. ಎಲ್ಲ ಒಂಜಿ ಜಾತ್ರೆ ತಪ್ಪ ಪಾಡ್ರೆ ಅಂದ್ ದೆತ್ತೊಂದು. ಇಂದು ತುಲೆ ಇಂದು ಬ್ಲೌಸ್ ಪೀಸ್ ಆಯ್ತು. ಮಸ್ತ್ ಶೋಕ್ ಬೈದ ನಂದು ಎಂಬ್ರಾಯ್ಡರಿ ಮತ್ತೆ ಬರ್ತದೆ ಡಿಸೈನ್. ಅಂದ್ರೆ ಇಂಕುದಿತ್ತೆ ಗಿಚ್ಚ ಇಂದಿತ್ತೆ ಜಸ್ಟ್ ತೊಚಪ ಉಂದುಲ್ಲ ಇಂಚೇರಿ. ಇಂದು ಸಾರಿ, ಲೈಟ್ ವೇಟ್ ಸಾರಿ. ಎಲ್ಲ ತೂಲೆ ಅಲ್ಲ ಜಾತ್ರೆದ ಪಕ್ಕದ ಮತ್ತೆ ಬ್ಲಾಕ್ ಪಾಡ್ಬೇಕು ಪಕ್ಕದ ಮತ್ತೆ ಪಾಡ್ದಿ. ಮೆಟೀರಿಯಲ್ ಪೂರ ಮಸ್ತ್ ಎಡ್ಡೆ ಉಂಡು, ಶೋಕ್ ಉಂಡು. ಐದು ಬಾಕಿ ಈ ಸಾರಿಗಂದೆ ಯಾನೊಂಜಿ ಇಯರಿಂಗ್ ದೆತ್ತೊಂದೆ ಪತ್ತೊಂದೆ. ಒಂದು ಇಯರಿಂಗ್ ಮಸ್ತ್ ಡಿಫ್ರೆಂಟ್ ಆದಿತ್ತುಂಡು. ಒಕೆನ ಸಾರಿಗ್ಲ ಮ್ಯಾಚ್ ಆಪುಂಡತ್ತ ಪಂಡದ ಒಂದು ದೆತ್ತೊಂದು. ಒಕ್ಕೊಂಜಿತ್ತ ಶಾಕಿಂಗ್ ನ್ಯೂಸ್ ದಾದ ಪಂಡ ಮೋಲು 1.5 ಸಾರದ ಕೆಬಿ 1.5 ಸಾರದ ಕೆಬಿತ ನೆನೆ ಅಲೆಗ್ ದೆತೊನ್ನ ಪ್ರದೆತೊಂದಲ್ಲ. ఒక ರೇಟ್ಗೆ ಎನ್ನಾಗ ಲೋಕೆಜ್ಜಿ ಅಂಚ ಗೊತ್ತು ಜಾನ. ಅಂಚ ಪಂಡ. 1.5 ಸಾರದ ದಾರು ಅಂತ ತೊಂದರೆ ಜ್ಞಾನ ತೂತುಜಿ ನಮ್ಮ ದೊಟ್ಟಿಗೆ ತೂಕ ದಾರು ಅಂತ ತೊಂದರೆ ದಿತ್ರಿ. ನೀಕು ದೂರ ಹಿಡಿತಾರೆ ಕಿಡೀಟಿ ಆಮೇಲೆ ಮೆಲ್ಲದ. ಮೊದಲೇ ಕೆಬಿತ ತನಗೆ ಎನ್ನ ಕಾಯ್ತಾರೆ ಕೊಲಿದೆ ಪೋತು ಕಿಡ್ಡೋರಿ ಮಗುರ ಅಲ್ಪಲ್ಲಿ. ಪಲ್ಲೆ ಯಾನ್ ವೈತ ಕಲೆಕ್ಷನ್ ಕೆಬಿತದನೆ ಜಾಸ್ತಿ ಮಲ್ಪುನಿ. ಯಾನ್ ಬೇತದ. ನೇ ಇಂದೊಂಜಿ ನಮ್ಮ ಫ್ಯಾಷನ್ ಡ್ರೆಸ್ ಪೂರ ಪಾಡ್ರೆ ಇಂದೊಂಜಿ ಎಲ್ಯ ಕೆಬಿತ. ಸೊ ನಾಡು ಬರ್ತೈತೆ. ಬೆನ್ನಿತ್ತೆ ಎಂಕುಲು ರಡ್ಡ್ ಜನ ಸೇರ್ದು ನಾಲ್ಡು ಬತ್ತೊಡುಂದುಲ್ಲ. ಮೀಡಿಯಂ ಅನ್ಪರೆ ಮಸ್ತ್ ಉಪದ್ರ ಮಂತೊಂದುಲ್ಲೆ. ಎಕಡೆ ಪತ್ತನೆಡ್ಡೆ. ಬಚ್ಚುನ ಮಗುರುಣ ಮತ್ತೋರಿದು. ಇಂದು ಇನ್ನೊಂಜಿ ತುಲೆ ಇನ್ನೊಂಜಿ ಸೆಕೆಂಡ್. ದಾದ ಸೆಕೆಂಡ್? ಕೆಬಿತ. ಒಂಜಿ ಸೆಕೆಂಡ್ಗೆ. ಸಾರಿ ಸಾರಿ ಸಾರಿ, ಇಂದ ಬಕ್ಕೊಂಜಿ ಕೆಬಿತ ಇನ್ನೊಂಜಿ ತೊಂಡ ತಲೆ ತೋಜಂದಂಡದೆ. ಇಂದ ಇನ್ನೊಂಜಿ ಇನ್ನೊಂಜಿ ವೆಂಕಯ್ಯಡ ಮೂಜಿ ಕಲರ್ ಮೂಜಿ ಬ್ಲೂ ಕಲರ್ ಡ್ರೆಸ್ ಉಂಡ ಅವೇಕ್ ಪೇರಪ್ ಮನ್ಪರೆ ಅಂತ. ಜರತರ ಆತಿನ ಅಂದತ. ಅಂದ್. ಪಂಡ ಹೆಚ್ಚದೇ ಇಜ್ಜೆರತ ರೇಟ್. ಅವು ಪಂಡ ನಾನು ಕೆಲವೊಂಜಿ ರೆಡ್ ರೆಡ್ ದೆತ್ತೊಂದು ಎಂಕಲ ಕಾಪಿ. ಇಂದ ಇನ್ನೊಂಜಿ ಎಲ್ಯ ಲೌಂಟೆ ಗಿಲಕಲ. ನೆಕ್ಸ್ಟ್ ಇನ್ನೊಂಜಿ. ಅವು ಮತ್ತೆ ದೆತ್ತೊಂಡನ ಮಲೈತಿ ಯಾವ್ದೇ ತಂದಿ ನೆಜ್ಜಿ ಮಲ್ಲೆ ಜನ ನೆಕ್ಸ್ಟ್. ಇಂದು ಯಾನ್ ಅರೆಡ ಪಂಡಿರ್, ಎಂಕುಲು ಈತ್ ದೊತ್ತುಂಡ, ಇನ್ನೊಂಚೂರು ಕಮ್ಮಿಗೆ ಕೊರ್ಲೆಂದು. ಅಂಚ ಅಕುಲು ಪಂಡಿರ್ 100 ರೂಪಾಯಿ ದೊತ್ತೊನ್ನೇಂದು. ಸೊ ಇನ್ನೊಂಜಿ ಆತೆ. ಸೋಕುಂಡದು ಬೇತೆ ದೆತ್ತುಂಡ ಇಂಚಿನದ ಒಂಜರ ಸಾರದ ಆತಿ. ಅಂತೆ, ಇಂದು ರೆಡ್ ಪೀಸ್ ಮಾತ್ರ ಯಾನ್ ಎಂಕಲ ಕಿತ್ತುಕೊಂಡ ರೆಡ್. ಚಿಂಕಿನ ಉಂಡು ಸ್ಟಡ್. ಚಿಂಕಿಗೆ ಸ್ಟಡ್ ಇಜ್ಜಿ. ಚಿಂಕಿಗೆ ಎಂದು ಇದು ತೊಂದಿಂಡೆ, ಚಿಂಕಿಗೆ ಇಂದು ಆಗಲ್ಲ ಉಂಟಾಗಿ. ಅಂದ ಸ್ಟಡ್ ದೆತ್ತುಂಡನ. ಸ್ಟಡ್ ಬುಡ್ಚಿ, ಯಾನ್ ಲಾಸ್ಟ್ ಟೈಮ್ ತೊಂದಿತ್ತೆ ಸೇಮ್ ಸ್ಟಡ್. ಅಂಚ ಅದುಂಡತೆ ಎಂಕಲ ನಮ್ಮ ಊರಿದ ಜಾತ್ರೆದ ಶಾಪಿಂಗ್ ಮುಗಿಂಡ್. ನಾನೆಲ್ಲ ಮಸ್ತ್ ಕನದ, ಪ್ರತಿಯೊಂದು ಜನ ಎಂಕ್ಲೆಗ್ ತೋಜ್ಪೆರ ಆಯ್ಜಿನ ಬಚ್ಚೊಂದುಂಡು ಒಟ್ರಸಿ. ನನ್ನ ಮಾತ ಫ್ರೆಶ್ ಅಪ್ ಆವಡು. ಅಂಚ ಈಡೆಗೆ ನಿತ ಬ್ಲಾಗ್ ಮುಗಿತೊಂದುಲ್ಲ. ನಿಕ್ಲೆಗ್ ಈ ಬ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪಲೆ. ಅಂಚನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆದಿದ್ದಾರೆ ಸಬ್ಸ್ಕ್ರೈಬ್ ಆಲೆ. ಬೊಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪಿನ ಪೇಜ್ ಉಂಟು, ಮಾತೆಲ್ಲ ಫಾಲೋ ಮನ್ಪಲೆ ಪನೊಂದು. ನನ್ನ ಎಂಕ್ಲೆಗ್ ಊರು ಪೋಪುನೊಂಜಿ ಗೌಜಿಯೇ ಒಂಥರ ಬೇತೆನೆ ದಾಯೆಪಂಡ ಮಸ್ತ್ ಖುಷಿಟುಲ್ಲ ಊರು ಪಾರ ಉಂಡುಂದು. ಅಂಚ ಅದು ರಾತ್ರಿ ಪೂರ ನಿದ್ರೆ ಬರೊಂದಿಜ್ಜಿ ಎಂಕ್ಲೆಗ್. ದಿನ ಕೈತಲ್ ಬನ್ನ ಗುರುಪಾರ ಉರುಪಾರ. ಟಿಕೆಟ್ ಬುಕ್ ಮಂತದ, ಬಟ್ ಕನ್ಫರ್ಮ್ ಆತುಜಿ. ಅಂಚ ನನ್ನ ತೂವೊಡು ದಾದ ಎಂಚ ಪೋಪುನಿ ದಾದ ವಿಷಯ ಪಂಡದು. ಅಂಚ ಅದು ಮಾತೆರೆಗ್ಲ ವಿಡಿಯೋ ತೂನಿಗೆ thank you, ಸೊಲ್ಮೆಲು ಪನೊಂದು ಮಾತೆರೆಗ್ಲ ಗುಡ್ ನೈಟ್, ಬಾಯ್.